ಹಾಯ್ ಫ್ರೆಂಡ್ಸ್, ಎಲ್ಲರಿಗೂ ನಮಸ್ಕಾರ. ನಾನಿವತ್ತು ತುಳುವಿನಲ್ಲಿ ವಿಡಿಯೋ ಮಾಡ್ತಿದ್ದೀನಿ. ಒಬ್ಬರು ಸಬ್ಸ್ಕ್ರೈಬ್ ರಿಕ್ವೆಸ್ಟ್ ಮಾಡಿದ್ದಾರೆ, ನೀವು ತುಳುವಿನಲ್ಲಿ ವಿಡಿಯೋ ಹಾಕಿ ಅಂತೇಳಿ. ಹಾಗೆ ತುಳುವಿನಲ್ಲಿ ವಿಡಿಯೋ ಹಾಕ್ತಿದ್ದೀನಿ. ಇವತ್ತು ಸಂಜೀರ ಬೋಡಾಪ್ನ ಸಾಮಾನು ಮೈದಾ ಇಂದಟ್ಟು 1.5 ಕಪ್ ಉಂಡು. ಇಂದು ಚಿರೋಟಿ ರವ ಇಂದು ಎಲ್ಲೇ ಉಂಡು. ಇದು ಮಲ್ಲ ಎಲ್ಲೇ ಉದ್ದಿತ್ತು ನೋಡು. ಇಂದು ಬಾಂಬೆ ರವ ಪನೀತ್ ಮಲ್ಲ ಚಿರೋಟಿ ರವರ್ದು. ಚಿರೋಟಿ ರವ 4 ಟೇಬಲ್ ಸ್ಪೂನ್ ಉಂಡು. ಇಂದು ರವ ಮಲ್ಲ ರವ 3 ಟೇಬಲ್ ಸ್ಪೂನ್ ಉಂಡು. ಸಕ್ಕರೆ 1 ಕಪ್ ದೆತ್ತೊಂತೆ. ತಾರಾಯಿ 1 ಗಡಿ ಉಂಡು. ಎಟ್ಟು ಎಲ್ಲ ಪೆರೆ ದೆತ್ತೊಂತೇನೆ. ಇಂದು ಏಲಕ್ಕಿ ಪನಿ ದೆತ್ತೊಂತೇನೆ. ಉಪ್ಪು, ಫ್ರೂಟ್ ಕಲರ್ದು ಬಿರಿಯಾನಿ ಮಾತ ಪಾಡ್ನ ಕಲರ್. ಇಂದು ತಾರಾಯಿ ತೆನ್ನೆ ಫ್ರೈ ಮನ್ಪೇರ. ಸುರುಕೊಂಜಿ ಪಾತ್ರಗೆ ಮೈದಾ ಪಾಡೋದಿಲ್ಲೆ. ಚಿರೋಟಿ ರವ, ರುಚಿಗೆ ತಕ್ಕ ಉಪ್ಪು, ಪನೀತ್ ಪಾಂಡ ಯಾವು, ಫ್ರೂಟ್ ಕಲರ್ ಪನೀತ್ ಬೋಡನ ಮಾತ್ರ ಪಾಡೋಡು. ಇಜೆಂಡಕ್ಕೆ ಮಂಜಾಲ್ದ ಪೊಡಿ ಪಾಡ್ಯಾರ ಹಾಕೊಂಡು 2 ಸ್ಪೂನ್ ಎಣ್ಣೆ ಪಾಡುವೆ. ದೆನ್ ಸೋಕ್ ಮಿಕ್ಸ್ ಅನ್ಪೋಡು. ಸುರುಕು ಸೋಕ್ ಮಿಕ್ಸ್ ಆವಡು. ಇಂದು ಸೋಕ್ ಮಿಕ್ಸ್ ಆಂಡ್ ಇದಕ್ಕೆ ಪನೀರ್ ನೀರು ಪಾಡು. ಜಾಸ್ತಿ ನೀರು ಪಾಡಿ ಪನೀರ್ ಪಾಡಿ ನೀರು ಪಾಡ್ದು ಮಿಕ್ಸ್ ಅನ್ಪೋಡು. ಚಪಾತಿ ಮನ್ಪುನದು ಗಟ್ಟಿ ಅವಡು. ಮಿಕ್ಸಿ ಬಂತು ನೆದ್ಬೇಕ. ಇನ್ನು ಸೋಕ್ ಮಿಕ್ಸ್ ಆಂಡ್ ಪನೀರ್ ಮಿಕ್ಸ್ ಅನ್ಪೋಡು. ಇಂಚ ಮೆತ್ತನ ಅವಡು ಯಾವೊಂದು ಇದಕ್ಕೆ ಪನೀರ್ ಎಣ್ಣೆ ಪಾಡು. ಮಿತ್ತು 1 ಸ್ಪೂನ್ ಎಣ್ಣೆ ಪಾಡುವೆ. ಇದೊಂದು ಮೆತ್ತನ ರದ್ದಿ ಓಡು. ಅರ್ಧ ಗಂಟೆ ಮುಚ್ಚಿದಿರ್ಪೆ ಎಣ್ಣೆ. ಸುರುಕೊಂಜಿ ಬನಲದೈತೆ. ಇದಕ್ಕೆ ರವೆ ಪಾಡ್ಪೆ. ಇನ್ನೇನು ಪುತ್ತ ನೋಡು. ಸುರುಕು ಪನೀರ್ ಬೆಚ್ಚ ಅವಡೊಂದು ರವ. ಪನೀರ್ ಮಲ್ಲ ರವ ಒಂದು ಇಲ್ಲೇ ರವ ಹತ್ತು. ಚಿರೋಟಿ ರವ ಹತ್ತೊಂದು. ಇಂದು ಪೊತ್ತುನ ಯಾರು ಫ್ರೈ ಆಯ್ನ. ತಾರೆ ಪಾಡುವೆ. ಮಲ್ಲ ಪೀಸ್ ತಾರ ಐತೆ. ಇನ್ನು ಮಿಕ್ಸಿಡ್ ಒಂಜಿ ತಿರ್ಗ ಮಾಡು ಪನೀರ್. ಅಪ್ಪ ಎಲ್ಲೇ ಪೀಸ್ ಹಾಕೊಂಡು ಸೋಕ್ಡೆ ಫ್ರೈ ಆಂಡ್ ಏಲಕ್ಕಿ ಪುಡಿ ಪಾಡುವೆ. ಇಂದು ಊರಣ ರೆಡಿ ಅನ್ಪೇರ. ಇಂದು ಪೊತ್ತು ದಾಂಡ್ ಸೋಕ್ಡೆ. ಇಂದಕ್ಕೆ ಸಕ್ಕರೆ ಪಾಡುವೆ. ಆಂಡೆಂದು ಇಂದು ದೆಪ್ಪುನೆ ನಾನು ಸಕ್ಕರೆ ಇಟ್ಟೆ ಕರಗುಂಡಿತೆ. ಇಂದೇನು ಒಂಜಿ 20 ನಿಮಿಷ ದೀತೆ. ಇಂದೀತೆ ಮೆತ್ತೇನ ಆತಂಡೆ. నేను ಪುನಃ ಅಂದೆನ್ನು ಮಿಕ್ಸ್ ಅನ್ಪೊಡು. ಇಂಚ ಪನೀರ್ ಮಿಕ್ಸ್ ಅನ್ಪೊಡು. ಸ್ಮೂತ್ ಆತಂಡಿತೆ. ಇಂದು ಮಿಕ್ಸ್ ಆಂಡ್ నేను ಎಲ್ಲೆ ಉಂಡೆ ಅನ್ಪೊಡು. ಇತೆ ಮಲ್ಲ ಉಂಡೆ. ಇಂದು ಉಂಡೆ ಆಂಡ್ ಮಂತಿದು. ಇಂದು ಊರನತ ಉಂಡೆ ಅನ್ಪೋಡು. ಒಂಜಿ ಈತ್ ಮಲ್ಲ ಉಂಡೆ ಅನ್ಪೋಡು. ಇದು ಸಕ್ಕರೆ ಪಾಡ್ನದಕ್ಕೂ ನೀರು ಹಾಪುಂಡು. ನೀರು ಆಗಿಂದನ ಪನೀರ್ ನೀರು ಮೈಪೋಡು. ಊರನತ ಉಂಡೆಲ್ಲ ರೆಡಿ ಆಂಡ್ ಒಂಜಿ ಚಪಾತಿ ಲಟ್ಟಣಿಗೆ ಇದೆತ್ತ ನೋಡು. ಪನೀರ್ ಮೈದಾ ಬೇರ್ಕೊಡೈಕ್. ಹಿಂದಿ ಓಡು.
ಜಾಸ್ತಿ ಚಪಾತಿ ಮಲ್ಲೆ ಮನ್ಪೇರಬಲ್ಲ ಈತೆ ಮಲ್ಲೆ ಅನ್ಪೋಡು ಪನಿ ಈತೆ ಮಲ್ಲೆ ಇಂದು ಆಂಡ ಈತ ಮಲ್ಲೆ ಆಂಡ ಯಾವು ಇದಕ್ಕೆ ಈ ಊರನ ದೀಡು ನೋಡು ದೀತಿಂಚ ಮಡಿಚೋಡು ಇಂಚ ಜಾಸ್ತಿ ತಿನ್ನ ತೆಪ್ಪೊಡು నేను ಇಂಚ బుక్ బాకి దగ్గర చేస్తున్నాయి రాపండు ఇంకా ఇట్లట్నే అనుకోడు వాపస్ మెల్లట్టానికి అనుకోడు నేను పొడి బిర్ಕೊಂಡು ఇజ్ಜಿ ಮೈದಾ ಯಾವೊಂದು ನನ್ನ ಮಾಂತ ಆಯ್ಕೆ ತೋಜೆ ಸಂಜೆರ ಮಾಂತ ಮಂತ್ ದೀತೆ ದಿನೀತೆ ಕಾಯಿ ಪೊಡು ಎಣ್ಣೆ ಬೆಚ್ಚಾರ ದೀತೆ ಎಣ್ಣೆ ಬೆಚ್ಚಾಂಡು ಇದನ್ನು ಪಾರ್ತು ತೂಡು ಇದು ಮಿತ್ತು ಬತ್ತಂದ ಎಣ್ಣೆ ಬೆಚ್ಚಾಂಡು ಇದು ಕರ್ಬದ ಕಾವಲಿ ಮಾಡುವೆ ಸಂಜೀರನ ಸೋಗುಡೆ ಉಬ್ಬುಂಡು ಸೋಗುಡೆ ಫ್ರೈ ಆವಡು ಎಣ್ಣೆಡು ಇಂದು ಆಂಡೆ ಇದು ಫ್ರೈ ಆಂಡ ಯಾವು ದೆಪ್ಪೆ ನಾನು ನನ್ನ ಮಾಂತ ಆಯ್ ಬುಕ್ಕ ತೋಜವೆ ಸಂಜೆರ ಮಾಂತ ಮಂತದಾಂಡು ಎಡ್ಡೆ ಉಂಡೊಂದು ಚಾಪರ ಸೋಕಾಪುಂಡು ನಿಕ್ಲೆಗೆ ಈ ತುಳು ಭಾಷೆದ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ನೆನ್ನೆ ನಿಕ್ಲೆ ಟೈಮ್ ಅಂತ ತೂಲೆವರ ಸ್ಮೂತ ಸೋಕುಂಡು ತಿನ್ಯಾರ ಸ್ಮೂತ್ ಆತ ನಿಕ್ಲೆ ಟೈಮ್ ಮನ್ಪುಲೆ